ಜ್ಯೂಸ್ ಹೈ ಆവുന്നുണ്ട് ಐತಿ ಲೋ ಆവുന്നുണ്ട് ಬಿಪಿ ಲೋ ಆಪುಂಡು ಗೈಸ್ ನಮ್ಮ ಮರನಡಿಲ್ಲ ಉಲ್ಟಾ ಅಲ್ಲ ಫುಲ್ ಗೈಸ್ ಇತ್ತೆ ನಮ್ಮ ಜಾಯಿಂಟ್ ವೀಲ್ ಹಿಡ್ಕೊಳ್ದ ನಿಗಳು ತೂಪಲೇಕ ಸೊ ಇದು ಕೈ ಬಿಡ್ದುಗುಲ್ಲ ಯಾರು. ಸೊ ಹಲೋ ಗೈಸ್, ವೆಲ್ಕಮ್ ಬ್ಯಾಕ್ ಟು ದ ನ್ಯೂ ವ್ಲಾಗ್. ಸೊ ನಮ್ಮನವರು ವರ್ಷಗೋರ ಆಫರಂಚಿಂದ ಹತ್ತೂರು ಫೀಸ್ಟ್ ಸೊ ಇನ್ನಿಡ್ದು ಬೊಕ್ಕ ಸ್ಟಾರ್ಟ್ ಆಗ್ತದೆ. ಸೊ ಪೋಯ್ ವರ್ಷ ನಾನು ಓಲ್ಡ್ ಚಾನಲ್ದು ವೀಡಿಯೋ ಪಾಡ್ದಿತ್ತೆ ಹತ್ತೂರು ಫೀಸ್ಟ್ ಪೋತನ. ಸೊ ಇತ್ತೆ ಹೊಸ ಚಾನಲ್ ಸ್ಟಾರ್ಟ್ ಮಾಡ್ದ. ಸೊ ಇನ್ನಿ ಮಾರ್ನಿಂಗ್ ಪೋದ್ ಬೈದಾನೆ ವಾಲಂಟಿಯರ್ ಡ್ಯೂಟಿ ಮಾತಿರ್ತೇನೆ. ಸೊ ಮುಗಿತ ಮಾತ್ರ ಬರ್ತೇನೆ. ಸೊ ಇತ್ತೆ ಬೈಯಾಡಿ ಫುಲ್ ಗಮ್ಮತ್ತು ಇಪ್ಪುಂಡು, ಲೈಟಿಂಗ್ಸ್ ಮಾತ್ರ ಪಾಡ್ದು ಸಂತೆ ಮತ್ತೆ ಎಡ್ಡೆ ಗಮ್ಮತ್ತು ತೋಜೊಂದು ಇಪ್ಪುಂಡು ತೂವಾರ. ಸಂಚಿತ್ತೆ ಬೈಯಾಡು ಪೋಂದುಲ್ಲ ಯಾನ್ ಬೊಕ್ಕ ಏನ ಫ್ರೆಂಡ್. ಸೊ ಎಸ್ ಪಿಲ್ಲ ಪೋತಿ ಎದುರು ಆಯ್ತು ತಿಕ್ಕುವೆ ನಿಜ ಗೊತ್ತಿಜ್ಜೋಳು ದಾದ ಕಥೆಯಿಂದ ತೂಕದ ಮತ್ತೆ ಆಪಣ ತಿಕ್ಕುವೆ ನಿಜ ಅಂದೆ. ಸೊ ಅಡೆ ಮತ್ತು ಪೋದು ಏನು ಮತ್ತು ಸಂತೆ ಬೈದು ನಮ್ಮ ದಾದ ಮತ್ತು ಗಮ್ಮತ್ತು ಮಾತನಾಡಲಿಕ್ಕೆ ಅಂತ ತೋಪವೆ. ಸೊ ನನ್ನ ಬೈಯಡ್ ಅವ್ರು ಹತ್ತು ಫೀಸ್ದವ್ರು ಮೀಟ್ ಆಗ ಬಾಯ್. She galvanized me, steady like steel, back on my feet, living for the thrill again, loving for another day. She satisfied me, gave me what I want, just what we need, never too far away, loving for another day. But she asked for ನೆಟ್ಟು ಬಾಯ್ಡ್ ಬರ್ಬಿಡು. ಸೊ ಗೈಸ್ ಹತ್ತೂರು ರೀಚ್ ಆತ. ಸೊ ಎನ್ನೊಟ್ಟು ಪ್ರಭಾಕರ ನಿಲ್ಲಿರಿ ಎಂಜೋದು ನಿಮಗೆ ಹತ್ತೂರು. ಸೊ ಚರ್ಚದ ವ್ಯೂ ಮಾತ್ರ ನಿಗಲೇ ಪಾಡ್ದಿತ್ತೆ. ಸೊ ಎಂಚಿತ್ತು ಒಂಜಿ ಕಮೆಂಟ್ ಮಾಡ್ದು ಬರಲಿ. ಸೊ ಇದನ್ನಪ್ಪ ಗೊಬ್ಬನ ಮತ್ತುಂಡು ಪಿರೋಡು ನಮ್ಮನ್ನು ಈ ಜಾಯಿಂಟ್ ವೀಲ್ ಮಾತ. ಸೊ ಇದು ಅಡೆ ಬೋರ್ಡ್ ಅಕ್ಷಯಲ್ಲ ಬರೋದಿಲ್ಲ ಟೈಟನ್ನೇ. ಸೊ ಆಯ್ಬದು ಧ್ಯಾನ್ ಎತ್ತೆ ಪೆಜ್ಜೊಂದು ಪಿಕಪ್ ಮಾಡ್ಕೊಂಡು ಅಡೆ ಬೋಪನು ಗಾಡಿ ಅವಳು ರೈಡ್ ಮಲ್ಕೊಂಡು ನಿಜ ಗೊತ್ತಿಜ್ಜಿ. ಸೊ ಅಡೆ ಬೋತು ಅದಾದಂದು ಆ ವೀಕ್ಲ ಬರಡೆ ಬೊಕ್ಕ ಎಲ್ಲ ತೋರಿದ ಮಿತ್ತು ಪಾಪ. ಸೊ ಗೈಸ್ ಟೈಟನ್ ಸಿಕ್ಕಿದೆ ಅಂದೆ ಫೈವನ್ ಅದೇ ಗೈಸ್ ಪಿರೋಡ್ ತಿರ್ಗೊಂದುಂಡು ಮಾತಾ. ಸೊ ಯಾನ್ ಪಾತಿರ್ನಕ್ಕೆ ಏನ ಡೌಟು ಕೂಲರ್ ರೆಡಿ ಆತ. ಸೊ ಗೈಸ್ ಯಾನ್ಲ ಟೈಟನ್ ಇದ್ದೆ ಕೂಲರ್ ರೆಡಿ ಆತ. ಒಂಜಿ ಜಾಯಿಂಟ್ ವೀಲ್ದ ಲೆಕ್ಕ ಒಂಜಿ ಹೊಸತ್ತು ಒಂಜುಂಡು. ಸೊ ನಿಗ್ಲೆ ವೀಡಿಯೋ ಪಾಡುವೆ ಎಂಚ ತಿರ್ಕೊಂಡು ದಾದ ಅಂದೆ. ಸೊ ನಮ್ಮನ ಎಕ್ಸ್ಪೀರಿಯನ್ಸ್ ಅನ್ ಬೊಕ್ಕ ಅಕ್ಸೈಡಕ್ಕೆ ಏನು ಎಂಚ ಆಣಂದೆ ಇತ್ತಗೇನ್ರಿ ಬೊಕ್ಕದುಗ ಪೋಯ್ ಕುಲ್ಲಗೈತೆ ರೆಡಿ ಅದ. ಸೊ ಗೈಸ್ ಸೈಯರ ಪ್ರಿಪೇರ್ ಆದ ಎಲ್ಲ ಟೈಟಲ್ಲ ಟೈಟಲ್ ಇಂಚ ಒಂದು ಗುವೆತ್ತುಲ ಸೊ ಒಂಜಿ ಮೊಬೈಲ್ ಪತ್ತೊನ್ನ ಸಾಹಸ ಮಲ್ತೊಂದುಲ್ಲ. ಸೊ ಪಿಜೈಡೋರಿ ವಿಡಿಯೋಗ್ರಾಫರ್ ಉಳ್ಳೇರು ಉಲೈಡಂಜಿ ಅಕ್ಷಯ್ ಹೌಸ್ ದ ಜೋಸ್ ಒಂದು ಸೀಟ್ ಬೆಲ್ಟ್ ಕೂಡ ಅದೇ ಸೀಟ್ ಬೆಲ್ಟ್ ಕೂಡ ಒಂದು ಗಾರ್ಡ್ ಕೂಡ ಸುತ್ತ ಕೇಜ್ ನಮ್ಮನ್ನು ಪಂಜರದ್ದು ಲೈವ್ ಮಾಡ್ತೀವಿ. ಬದುಕದವರಿಂದ ನೆಕ್ಸ್ಟ್ ಲಾಗ್ ಪಾತ್ರ ದಿಕ್ಕೋ ಮೊಬೈಲ್ ಇಂಚ ಪತ್ತೊಂದು ನಾನು ಪೋಡಿದು ಚಳಿ ಪತ್ತುಂಡು ಆಯ್ನ ಹಾಕೊಂಡು ನಮ್ಮ ರಡ್ಡು ಜವನಿ ನಾವು ತಿರ್ತುಲ್ಲಿರು ನಮ್ಮ ವಿಡಿಯೋಗ್ರಾಫರ್ ನಮ್ಮನ್ನು ಬೆಲ್ಟ್ ಮಾಡ್ತೀರಿ ಹ್ಯಾಂಡಲ್ ಪೋಡಿಗೆ ಒಂದು ಎಂತ ತಿಗಲ. ಸೊ ಗೈಸ್ ನಮ್ಮನ್ನ ಜ್ಯೂಸ್ ಹೈ ಆവുന്നുണ്ട് ಐತಿ ಲೋ ಆവുന്നുണ്ട് ಬಿಪಿ ಲೋ ಆಪುಂಡು. ಸೊ ಗೈಸ್ ವಿದಾರ್ಧನ ಇಚ್ಚಿ ಗಾಡಿ ಇತ್ತನೆ ಪೋಡಿಗೆ ಆവുന്നുണ്ട് ಎನ್ನದಿ. ಸೊ ನಿಗಲಿಗೆ ರಡ್ ಆಂಗಲ್ ವಿಡಿಯೋ ಮಾಡುವೆ. ಔಟ್ ಸೈಡ್ ಒಂದು ವಿಡಿಯೋ ಉಲ್ಲಾಯ್ ಸೈಡ್ ಒಂದು ಕುಲ್ದು ವಿಡಿಯೋ ಉಲ್ಲಾಯ್ದು ಧೈರ್ಯ ಇಜ್ಜಿ ಅಂಡ ಗ್ಯಾರಂಟಿ ಮಲ್ತು ಮಾಡುವೆ.
ತೂಕ ದಾದಮ್ಮ ದಾಪುಣಂದು ಇಂಥ ಜೈಲದ ಬಾಕಿಲು ಪಾಡುವೇರು ಇಂದು ಸಜ್ಜಾನೆ ಓಪನ್ ಉಂಟು ಇಂಥ ಪಾಡುವೇರು ಮುಚ್ಚುವೇರು ಬಿಜಾರು ಪೂಜೆ ಲಕ್ಷ ನಮ್ಮ ಟೆಸ್ಟ್ ಮಾಡ್ತದಲ್ಲ ಬಿಜಯ್ ಬರ್ಪನ ಬರ್ಪೂಜೆ ಇದನ್ನು ಆಟ ಉಂಟು así no me lo le di para Mago carrier Enchanaksai enna car mulambe ora pichale anna ora pichale enchaksai so guys onji namana ride maltu batta pudarda adandu gottijji mara ida pudare nittinya checklist jam inna digala gatta enje akshay ಆ ರೈಡ್ ಎಂಚಿತ್ತೇನು ಅವ ವೆಕಡ್ಕೊಲ್ಲಿನ ಕಲ್ಕದ ಏತ್ ನೆರ್ತ ಅಂತ ದೇವ್ರೆ ಗೊತ್ತು ಅವ ಬಾಸೆಟ್ ನೆರ್ತ ಸೊ ಗೈಸ್ ಇತ್ತೆ ನಮ್ಮ ಜಾಯಿಂಟ್ ವೀಲ್ ಹಿಡ್ಕೊಲ್ ನಿಕಲ್ ತೂಪಲೇಕ ಸೊ ಇದೆ ಜನ ಕುಲ್ಲ ಒಂದು ಲೇರಾತಿ ತುಲಿ ಸಂತೆ ಎಂಚೊಂಡುದುಲಿ ಹತ್ತಿರದ ಸೊ ಗೈಸ್ ನಮ್ಮ ಇತ್ತೆ ತುಲಿ ಜಾಯಿಂಟ್ ವೀಲ್ದ ಟಾಪ್ ಉಡಲ್ಲ ಇದು ಅಲ್ಪ ಚರ್ಚ್ ತೋಜು ನೀ ತೆಪ್ಪಡುಲ್ಲ ತುಲಿ ಫುಲ್ ಟಾಪ್ ಲಕ್ಷ ಎಂಚ ಒಂದು ಗಿಲಿ ಸೊ ಗೈಸ್ ನಮ್ಮನೆ ಟಾಪ್ ಹಿಡಿಪು ಗೈಸ್ ತುಲಿ ಸೊ ಫುಲ್ ಟಾಪ್ ಉಡಲ್ಲ ಸೊ ಮೂಲಿಗೆ ಚರ್ಚ್ ತೋಜು ಒಂದಿಪ್ಪು ಸೊ ಇದು ಮಾಡಿ ಟಾಪ್ ಉಡಲ್ಲ ಈ ರೈಡ್ ಒಂದು ಎಂಜಾಯ್ ಮಲ್ಪಡು ಅಕ್ಷಯ ರೆಡಿ ಆತ ವಿಡಿಯೋ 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 ಜಾಲಿ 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 ಬಂಜಿಡ್ತಿನ ಪೂರ ಖಾಲಿ ಹೌಸ್ ದ ಜೋಸ್ ಹೌಸ್ ದ ಜೋಸ್ ಸ್ಪೀಡ್ ಒಂದು ದಾದ ಮೆಲ್ಲ ಜೋಗು ತಿರ್ಗಲಿಕ್ಕ ಸೇವೆ ದಾಟಿ ಇದೊಂಚೂರು ಸ್ಪೀಡ್ ಆಟ ಇದೊಂಚೂರು ಅಣ್ಣ ಸ್ಪೀಡ್ ಏ ಬರ್ತೀವಿ ಯಾನ್ ಧೈರ್ಯ ಹಿಡ್ಕೊಳ್ತೀರಿ ಮಾರ ಮೆಲ್ಲ ಹೋಗ್ಬಿಡು ಪಂಚ ಪಂಚ ಪುಟ್ಟು ಗಯಾ ಪುಟ್ಟು ಗಾಯ ಇದ್ದ ಉಕ್ಕು ತುಕ್ಕು ಅದು ರೆಡ್ ಫ್ಯಾಂಟಾಸ್ಟಿಕ್ ಆಗ ಬಲ್ಲಿ ಕೈ ಬಿಡ್ದುಗುಲ್ಲ ಯಾರ ನಲವಡಿಗೆ ರಾಪೆನ್ ಬೋರ್ಡ್ಗೆ
ಬಲೆ ಜಾಯಿಂಟ್ ವೀಲ್ ಎಂಜಾಯ್ ಮಲ್ಪಲಿ ನಮಕ್ ಫಸ್ಟ್ ವರ್ಷ ಬೋಡಿಗೆ ಹೋಗ್ತೀನಿ ಅಣ್ಣ ಮಿತ್ತ ಬೋಡಿಗೆ ಬಿಡ್ತಾ ಬಾಯ್ಡು ಬೈದ್ ನೈಟ್ ಹೌದು ಗಾಯ್ಸ್ ತಿರ್ಕುನು ಐಟೆ ಕಡ್ಕೊಳ್ತಿತ್ತು ನಮ್ಮ ಅವೇ ಖರ್ಚು ಅದೈತು ಐಟೆ ಬೊಲ್ಚಿದ್ದೀನಿ ನಮ್ಮ ಪೋಪೆ అన్న ఇంచ ఏర్ ఆడావేరన్న లాస్ట్ అనగా ಸುರುಕಾಡೋದು ಬೇಜಾರಿತ್ತು ಮಾರಿ ಮುಗಿ ಒಂದು ಬರ್ನಾಗ ಮಾರೆ ಕೈಟ್ ಮೊಬೈಲ್ ಇಚ್ಚ ಬೋಡಿಗೆ ಆಪ್ಜ ನಮಗ್ ಸುರಕ್ಷ ಎಂಚಿತ್ತು ಜಾಯಿಂಟ್ ವೀಲ್ ರೈಡ್ ಐಟ್ ಬೋಡಿಗೆ ನಿಮಗೆ ನಮ್ಮ ಎಕಾಡ್ ಕುಲ್ತಿತ್ತು ತುಲಿ ಐಟ್ ಬಾಯ್ಡ್ ಬೈದು ಆತು ಬೋಡಿಗೆ ಆತು ದೇವಂಡ ಕಂಪ್ಲೀಟ್ ರೊಟೇಷನ್ ಒಂದು ಅಂಚ ರೊಟೇಷನ್ ಆತು ಒಂದು ರೊಟೇಷನ್ ಅಂಡ್ ಐತಲೆಗ ಕುತ್ತಾಪುಜ ಐಟ್ ಮಂಡೆ ತಿರ್ತಾದಿತ್ತು ತಿರ್ತು ನೆತ್ತೆರ್ ಪುರ ಮಿತ್ತ ಮಂಡೆ ಹೋಗಿ ಕಾರ್ದ ನೆತ್ತೆರ್ ಬಾಯ್ಡ್ ಬರ್ತಿತ್ತು ಕಂಪ್ಲೀಟ್ ಉಲ್ಟಾ ನೇಲೊಂದು ಲೆಂಜ ಐಕ್ ನಮ್ಮ ಜಾಗ ನೇಲ ತಿಕ್ಕೋದು ಈ ಸಲ ಬೋಡಿಗೆ ಐತಿ ಪೊಯ್ಸಲ ಎಟ್ಟೆ ಬೋಡಿದಿತ್ತು ಮೊಬೈಲ್ ತೆತ್ತಿದ್ದೆ ಜಬ್ಬಿದಾಗಿ ಈ ಸಲ ಅದನ್ನ ಐಟ್ ಕುಂದು ಧೈರ್ಯ ಬರ್ತಿದ್ಯಾ ಐಟ್ ಕುಂದು ಧೈರ್ಯ ಬರ್ತಿದ್ದೆ ಐಟ್ ಪಿದಂಡಗನೆ ಮೊಬೈಲ್ ಬಂದದ್ ನೆನ್ನ ಪಿರೋಡ್ ಹತ್ತು ಉಂಟು ನಮ್ಮಂತೂ ಫುಲ್ ಎಂಜಾಯ್ ಮಾಡ್ತಾ ಗಮ್ಮತ್ತ ಅಂಡು ಜಾಯಿಂಟ್ ವೀಲ್ ಫಸ್ಟ್ ಇಂಡಿ ಹತ್ತುರ್ದ ಫಸ್ಟ್ ಡೇ ಬರ್ತೆ ಜಾಲಿ ಮಾಡ್ತಾ ಎರಡು ಬರ್ನವ್ರು ಇರ್ತಾರ ಬಲೆ ಗಮ್ಮತ್ ಮಲ್ಪಲಿ ಮುಪ್ಪತ್ತಾಜಿ ಮಾಡ್ಲಿ ಮುಪ್ಪತ್ತಾಜಿ ಬೋಡು ಅವೇಂ ಗೊತ್ತಿಗೆ ಮುಪ್ಪ ಹೆಂಗೆ ಟಿವಿ ಬೋಡು ಹೆಂಗೆ ಟಿವಿ ಬೋಡು ಟಿವಿ ಬೋಡು ಒಂಜಿನ ಟ್ರಿಪ್ ನಡುಗುದಕ್ಕಿಲ್ಲಿ ಒಂಜಿ ಅಕ್ಷಿ ಮಾಡುವಾಗ ಉಂಡು ದಿಪ್ಪಿ ಅಕ್ಷಿ ಒಂಜಿ ದಿಪ್ಪಿ ಬಾಲ್ ನಾಲಿ ಈ ರೋಂಜಿನ ನಾಲ್ ಬಾಡಿ ಕಿತ್ತೋಗೆ ಭಯ್ಯ ಐ ಸಬಾಸ್ ಎಂಜಾಯ್ 5 ರೂಪಾಯಿದ ಟ್ರೇ ಬತ್ತು ವಾವ್ ನೈಸ್ ಟ್ರೀ ಏನ್ ಜಾಕ್ಷೈ ಸೊಗಸ್ ಮಾತ ತಿರುಗಿದ ಮಾತ ಬತ್ತ ಡಾಲ್ ಮಾತ ಗೆತ್ತೊಂಡಿರಿ ಪ್ರಭಾಕರನ್ ಡಾಲಿ ರೀ ಕುರ್ರಿ ಡಾಲಿ ರೀ ಕುರ್ರ ತಿಲಗೆ ಜೇತ ಮಲ್ಲ ಡಾಲ್ ಉಂಟು ತಿಳಿ ಸೊ ಇದು ಶವರ್ಮಗೆ ತೊಂದ ತಿನ್ರ ಅಂದಿ ಎಂಚುಂಡು ಅಕ್ಷಯ್ ಎಂಚುಂಡು ಓ ಸಲಾಡ್ ಎಂಚುಂಡು లాగా ఉండదా యాన్ టేస్ట్ చూసి ఎలా ఉండదా చెప్పండి నేను తింది ఇంకా బాయ్ బాయ్ ಸೊ ಗೈಸ್ ಫೈನಲಿ ಇಲ್ಲ ರೀಚ್ ಆತೇನೆ ಸೊ ಬರ್ತದೆ ಡ್ರೆಸ್ ಮತ್ತು ಚೇಂಜ್ ಮಾಡ್ತಿತ್ತೆ ಚಪ್ಪರ ಅಂದ್ರೆ ರೆಡಿ ಆಯ್ ಸೊ ಇತ್ತೆ ವೀಡಿಯೋ ಎಡಿಟ್ ಮಾಡಿ ಬರ್ಬೋದು ಜನ ಸೊ ಇತ್ತೆ ಎಲ್ಲ ವೀಡಿಯೋ ಪಾಡ್ ಮಂತ್ ಪ್ಲಾನ್ ಮಾಡ್ತಿತ್ತೆ ವೀಡಿಯೋ ಎಂಡ್ ಮಾಡ್ತಿ ಅನ್ ಜಿಪ್ ನೆಟ್ಟಲೆ ಸೊ ಹತ್ರ ನಾವು ಏನು ಮಾತು ಮಲ್ದನಿಗ್ಲೆ ಮಾತಾ ತೋಪತ್ತೇನೆ ಸೊ ಆನೆಕೆರೆ ಪವರೇಜ್ ಬರ್ನ ಲೇಟ್ ಆಡ ಅಲ್ತ ಬರ್ನ ಗಣ್ಣಿ 12 ಆತನು ಅಲ್ತ ಬಿದ್ದಾಂಡ ಗಣ್ಣಿ ಸೊ ಆನೆಕೆರೆ ಪೋರ ಪೋಯ್ಚ ತೆಪ್ಪಣ ಮಸ್ತ್ ಲೇಟ್ ಆತನು ಸಿದಿ ಇಲ್ಲಾಗೆ ಬರ್ತಾನವ ಅವಳು ನಮ್ಮ ಜಾಯಿಂಟ್ ವೀಡ್ ಒಂಜಿ ಕೊಲ್ದಿತ್ತ ಬೊಕ್ಕತ್ತೊಂಜಿ ಹೊಸತೊಂಜಿ ರೈಡ್ ಬರ್ತಿರ್ತೀನಿ ಐಟ್ ಒಂಜಿ ಕೊಲ್ದಿತ್ತ ಸೊ ರಡ್ಡೆ ನನಗೆ ಪಾಡ್ದೇನೆ ಸೊ ನಿಕ್ಲೆಗ್ಲ ತೋದು ಗಮ್ಮತ್ ಆದಿ ಪೊಂದೆನ್ನುವೆ ಎನ್ನಪ್ಪ ಅಕ್ಷಯನ ಒಂಜಿ ಎಕ್ಸ್ಪೀರಿಯನ್ಸ್ ಬೊಕ್ಕ ಓಕೆ ಸಂತೆ ಒಂದು ತೆಗ್ಗೆ ಬೊಕ್ಕ ನಿಕ್ಲೆ ಸಾಧಾರಣ ತೋಪಾಯ ನಮ್ಮದು ಅದು ಮಾತ್ರ ಮಲ್ತಂದೆ ಬೊಕ್ಕ ಚರ್ಚ್ ಮತ್ತು ನಿಕ್ಲೆ ಸೋಕ್ ಮಲ್ ತೋಪದೆ ಸೊ ವಿಡಿಯೋ ಇಷ್ಟ ವಿಡಿಯೋ ಒಂಜಿ ಲೈಕ್ ಮಲ್ಪಿ ಅಂಚು ನಿಕ್ಲು ನಮ್ಮ ಚಾನಲ್ ಹೊಸದಾದಿತ್ತು ನನ್ನ ಚಾನಲ್ನ ಸಬ್ಸ್ಕ್ರೈಬ್ ಮಲ್ಪಿ ಮೀಟ್ ಆಗ ನಮ್ಮ ನೆಕ್ಸ್ಟ್ ವ್ಲಾಗ್ ಅದ ಮುಟ್ಟ ಟೇಕ್ ಕೇರ್ ಆ್ಯಂಡ್ ಥ್ಯಾಂಕ್ ಯು ಸೋ ಮಚ್ ಫಾರ್ ವಾಚಿಂಗ್ ಬೈ ಬೈ